ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಮದುವೆ ಜವಳಿಗಳಿಗೆ ಹೆಸರಾಂತ ಮಳಿಗೆ ಸತ್ಯನಾಥ್ ಸ್ಟೋರ್ಸ್, ವಿಸ್ಮಯ ವಾಟರ್ ಪಾರ್ಕ್ ಕನ್ನೂರು, ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಅ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್, ಐಶ್ವರ್ಯ ಕೆಟಿ ಸ್ಪೆಷಾಲಿಟಿ ಹಾಗೂ ಲಲಿತಾ ಜ್ಯುವೆಲರಿ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಫ್ಯಾಮಿಲಿ ಸ್ಟಾರ್. ನಮಸ್ಕಾರ ವೀಕ್ಷಕರೇ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸುವ ನಮ್ಮ ಸವಿರುಚಿ ಕಾರ್ಯಕ್ರಮಕ್ಕೆ ನಿಮಗೆಲ್ಲರಿಗೂ ಪ್ರೀತಿಯ ಸ್ವಾಗತ. ಇದು ಅಡುಗೆ ಮನೆ ನಮ್ಮದು, ಹೊಸ ರುಚಿ ನಿಮ್ಮದು. ಈ ಕಾರ್ಯಕ್ರಮದ ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ಅವರ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ವಿಸ್ಮಯ ವಾಟರ್ ಪಾರ್ಕ್ ಕನ್ನೂರು, ಸತ್ಯನಾಥ್ ಸ್ಟೋರ್ಸ್ ಬ್ರಹ್ಮಾವರ, ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್, ಐಶ್ವರ್ಯ ಕೆಟಿ ಸ್ಪೆಷಲ್ ಟೀ, ಹಾಗೆಯೇ ಲಲಿತಾ ಜ್ಯುವೆಲರಿ ಮಾರ್ಟ್ ಲಿಮಿಟೆಡ್. ಸೊ ರುಚಿ ಯಾವಾಗಲೂ ಹೊಸ ರುಚಿ, ಸವಿರುಚಿ ಇದ್ದೇ ಇರುತ್ತೆ. ಸೊ ಈ ದಿನ ಅದರಲ್ಲೂ ಕೂಡ ಸ್ಪೆಷಲ್ಲಾಗಿ ನಮಗೆ ಹೆಲ್ತ್ಗೆ ಬೆನಿಫಿಷಿಯಲ್ ಆಗಿರುವಂಥದ್ದು, ನಾವು ಹೆಲ್ತನ್ನು ಹೇಗೆ ಮೇಂಟೈನ್ ಮಾಡ್ಕೊಳ್ಬೋದು, ಇಂಥ ಎಲ್ಲ ರೆಸಿಪೀಸನ್ನು ನಮಗೆ ಹೇಳ್ಕೊಡೋದಕ್ಕೆ ಬಂದಿದ್ದಾರೆ ಶ್ರೀಮತಿ ಐಶ್ವರ್ಯ ಅವರು. ಯಾವೆಲ್ಲ ರೆಸಿಪಿ ಅವ್ರನ್ನೇ ಕೇಳಬೇಕು, ಬನ್ನಿ. ನಮಸ್ತೆ ಮೇಡಮ್. ನಮಸ್ತೆ. ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇರೆಗೂ ಕನ್ನಡ ಬರ್ಪು ಜೊತೆ ತುಳು ಮಾತ್ರ, ತುಳು ಹಿಂದಿ ಇಂಗ್ಲಿಷ್. ಓಕೆ, ಇರು ಬೇಸಿಕ್ಲಿ ಒಲ್ಪಡ್ದು ಬೇಸಿಕ್ಲಿ ಮುಂಬೈ ಇಡ್ದು ಮದ್ ಸೆಟಲ್ ಆಗಿ ಅಂಚ ಇರ್ ಪಾತ್ರನ ದಾಟಿಡೆ ಗೊತ್ತಾಗ ಒಂಜಿ ಸ್ಲ್ಯಾಂಗ್ ಒಂಜಿ ಬೇತೈತೆ ಮುಂಬೈ ದಕಲ್ನ ಅಂಚ ಮುಲ್ ಟ್ರೋಲ್ ಆಪಿನತೆ ನಿಕಲು ಗಂಟೆ ಮುಟ್ಟ ಪಾನಿ ಬಂಡಲ್ಲ ಸೊ ನಾ ಇತ್ತ ಬರ್ಸೋಗ ಅಂಚನೆ ಐತೆ, ನಾನು ಗಂಟೆ ಮುಟ್ಟನೆ ಪಾನಿ ಬರ್ತೀನಿ. ಓಕೆ, ಸೊ ಎಂಕ್ಲೆಗ್ ಒಲ್ಪದ ಮಹಾರಾಷ್ಟ್ರದ ಸ್ಪೆಷಲ್ ರೆಸಿಪೀಸ್ ಎಂಕ್ಲೆ ಕಲ್ಪವರೆ ಅಥವಾ ದಾದಿ ಬೇಸಿಕಲಿ ಯಾನ್ 7 years ಅಡ್ದಿಂಚಿ ಜಿಮ್ ಡೇ ಲೈಕ್ ಫ್ರಮ್ ಲರ್ನಿಂಗ್ ಟು ಟ್ರೈನರ್ ಮುಟ್ಟೈತೆ ಬೈದೆ ಎಂಕಲ್ಲ ಬೇಸಿಕಲಿ ಹೊಸಬೆಟ್ಟು ಜಂಕ್ಷನ್ ದ ಎದ್ದು ಎವಲ್ಯೂಷನ್ ಪಂದ್ ಜಿಮ್ ಉಂಡು ಅಂಚ ಐಟ ಟ್ರೈನ್ ಮಂತೊಂದಿತ್ತೆ. ಸೊ 1 year ಮಿತ್ತಂಡ್ ಜಿಮ್ ಐಟಡ್ ಬೊಕ್ಕ ಪ್ರೆಗ್ನೆನ್ಸಿ ಆಯ್ಕ ಬೇಬಿ ಆ್ಯಂಡ್ ಬೇಬಿ ಆಯ್ಬೊಕ್ಕ ಐತೆ 6 months ಆಯ್ಬೊಕ್ಕ ನನ್ನ ಟ್ರಾನ್ಸ್ಫಾರ್ಮೇಶನ್ ಮಲ್ಪರಂಡ ಅಂಚ ಮೋಸ್ಟ್ಲಿ ಯಾನ್ ಪ್ರಿಫರ್ ಮನ್ಪುಂಚೂರು ಹೆಲ್ದಿ ಫುಡ್. ಸೊ ಐತ ಬಗ್ಗೆ ಇನಿ ಚೂರು ಓಕೆ. ಸೊ ಮಾತೆಲ್ಲ ರೆಡಿ, ಯಾನ್ಲ ರೆಡಿ. ಸೊ ಇಂಕ್ಲದಲ್ಲ ಒಂಜಿ ಅಂಚೆನೆ ಈಸಿ ಲಾಪಿನಂಚಿನ ಟೇಸ್ಟಿ ಆದ್ಲ ಉಪ್ಪು ಟೇಸ್ಟಿಲ ಬೋಡು ಟೇಸ್ಟಿ ಉಪ್ಪು ಅಂಚಿನ ರೆಸಿಪಿ ಎಂಕ್ಲೆ ಪಂದು ಕೊರ್ಲಿ ಪೋಯ ಕಿಚನಿಗೆ ಬರ್ರಿ. ಎಸ್ ಐಶ್ವರ್ಯ, ಕಿಚನ್ಗೆ ಬತ್ತೈತೆ ಎಂಕ್ಲೆ ಗೋ ರೆಸಿಪಿ ಪಂದು ಕೊರಂದುಲಾರ ಹೈ ಪ್ರೋಟೀನ್ ಫ್ರೈಡ್ ರೈಸ್. ಹೈ ಪ್ರೋಟೀನ್ ಫ್ರೈಡ್ ರೈಸ್. ಸಿ ನಿಕ್ಲು ಈ ಜಿಮ್ ದಕ್ಲು ಅಂತ ಪ್ರೋಟೀನ್ ಜಾಸ್ತಿ ಇದೆ ತೊಂದ್ಲೆಂದ ಪಿನಿ ಪ್ರೋಟೀನ್ ಬೇಸಿಕಲಿ ಜಾಸ್ತಿ ಅಂದತ್ತು ಬ್ಯಾಲೆನ್ಸ್ ಉಪ್ಪೋಡು ನಮ್ಮ ಪ್ಲೇಟ್ ಇಸ್ ಬ್ಯಾಲೆನ್ಸ್ ಸೂಪರ್ ಮಸ್ತ್ ಇಂಪಾರ್ಟೆಂಟ್ ಉಂಟು. ಟೈಪನ್ನ ನಂಗೆ ಫೈಬರ್ಲ ಬೋರ್ಡ್ ಬಾಡಿ, ಪ್ರೋಟೀನ್ಲ ಬೋರ್ಡ್, ಕಾರ್ಬ್ಸ್ಲ ಬೋರ್ಡ್, ಫ್ಯಾಟ್ಸ್ಲ ಬೋರ್ಡ್. ಸೊ ಐಕತ್ರ ಪಂಪಿನ ಒಂಜಿ ಪ್ಲೇಟೆಡ್ ಬ್ಯಾಲೆನ್ಸ್ ಮೀಲ್ ಉಪ್ಪೋಡು. ಇಟ್ಸ್ ನಾಟ್ ಈ ಪ್ರೋಟೀನ್ ಹೆಚ್ಚ ಉಪ್ಪೋಡು ಆರ್ ಎಲ್ಸ್ ಕಾರ್ಬ್ಸ್ ಕಮ್ಮಿ ಉಪ್ಪೋಡು. ಬೊಕ್ಕ ಪ್ರೋಟೀನ್ ಹೆಚ್ಚ ದೆತೊಂಡ ನಮ್ಮ ಸ್ಟಮಕ್ ಬೇಗ ಫುಲ್ ಆಪುಂಡು. ಅವು ಮೇನ್ ಫೈಬರ್ ಹೆಚ್ಚ ದೆತೊಂಡ ಸ್ಟಮಕ್ ಬೇಗ ಫುಲ್ ಆಪುಂಡು. ಐಕತ್ರ ಪಂಪಿನ ಸ್ಯಾಲಡೆಡ್ ಫಸ್ಟ್ ಸ್ಟಾರ್ಟ್ ಮಲ್ಪೋಡು. ಬೊಕ್ಕ ಪ್ರೋಟೀನ್ ದೆತೊ ನೋಡು, ಬೊಕ್ಕ ಕಾರ್ಬ್ಸ್ ದೆತೊ ನೋಡು ಅಂಚ. ಓಕೆ, ಇತ್ತ ಎಂಕ್ಲೆ ಅವು ಪ್ರೋಟೀನ್ ಹೈ ಪ್ರೋಟೀನ್ ಇತ್ತಿನಂಚಿನ ರೆಸಿಪಿ ದಾದೆ ಓ ರೆಸಿಪಿ ಪನ್ನ ಫ್ರೈಡ್ ರೈಸ್ ಐಟ್ ಹೆಚ್ಚ ಕ್ವಾಂಟಿಟಿ ರೈಸ್ ಕಮ್ಮಿ ಬೊಕ್ಕ ಪ್ರೋಟೀನ್ ಪನ್ನೀರ್, ಚಿಕನ್, ಎಗ್, ನುಮೂಜಿ ಉಂಡು. ಸೊ ಬೇಸಿಕಲಿ ಇಟ್ಸ್ ಅ ಹೈ ಪ್ರೋಟೀನ್ ಫ್ರೈಡ್ ರೈಸ್. ಫ್ರೈಡ್ ರೈಸ್ ಪನ್ನಾಗ ಅಪ್ಪಾಗ ಜಿಮ್ನಕ್ಲೆ ಮನ್ಪೇರು ಫ್ರೈಡ್ ರೈಸ್ ತಿಂದ್ರೆ ಬಗ್ದದ ಅಂಚೆಲ್ಲ ಸ್ಟಾರ್ಟ್ ಮಾಡ್ಬೇಕಾನೆ ಎಂಚ ಫಸ್ಟ್ ದಾದೆ ಹಾಂ ದಾದೆ ಮಲ್ಪರೆ ಇತ್ತು ಫಸ್ಟ್ ಗ್ಯಾಸ್ ಆನ್ ಮಲ್ಪಡೆ ಗ್ಯಾಸ್ ಆನ್ ದಾದೆ ಮಲ್ಪರೆ ಆಯಿಲ್ ಪೌಡರ್ ಇಜ್ಜಿ ಬೇಸಿಕಲಿ ಆಯಿಲ್ ಪೌಡರ್ ಇಜ್ಜಿ ನಮ್ಮ ನೆಟ ಗೀ ಯೂಸ್ ಮಾಡ್ಬೇಕು ಅದೈಪನ್ನ ಗುಡ್ ಫ್ಯಾಟ್ ಓಕೆ ಹೆಲ್ದಿ ವೈಸ್. ಓಕೆ
ಒಂದು ಮ್ಯಾರಿನೇಟೆಡ್ ಚಿಕನ್ ಸೊ ದಾದ ಪುರ ಪಾಡ್ತಾರೆ ಐಕ್ ಪೆಪ್ಪರ್ ಬೊಕ್ಕ ಚೂರ್ ಸೋಯಾ ಸಾಸ್ ನೆಕ್ಕೆ ಎಸ್ ಚೂರ್ ಪಿಂಕ್ ಸಾಲ್ಟ್ ಎನಫ್ ಆತೆ ಓಕೆ ಅವೇನ ನಮ್ಮ ಪಾಡೋನೆ ಎಸ್ ಸೊ ಯೂಶ್ವಲಿ ಜಿಮ್ ಪೋರ್ ಲೈಕ್ ಮಲ್ಪೇರು ಅಂಡ್ ಈ ರವೆನೆ ಪ್ರೊಫೆಷನ್ ಅದು ಎಂಚದೆ ತೊಂಡಾರೆ ಅವು ಆಟೋಮ್ಯಾಟಿಕ್ಲಿ ಫಿಟ್ನೆಸ್ ಹಿಡಿಸ್ತಿನಡ್ಬೇಕ ಅವು ಪ್ರೊಫೆಷನ್ ಆಂಡ್ ಅಂಚ ಅನ್ಬೋಕ ಇಂಕ್ ಎನ್ನ ಹಸ್ಬೆಂಡ್ ಉಳ್ಳೇರ್ ಆರ್ ಲವ್ ಎ ಫೀಲ್ಡ್ ಉಳ್ಳೇರ್ ಸೊ ಆರ್ ಬಾಡಿ ಬಿಲ್ಡಿಂಗ್ ಮಂತೊಂದುಳ್ಳೇರ್ ಸೊ ಆಟೋಮ್ಯಾಟಿಕ್ಲಿ ಇಂಟ್ರೆಸ್ಟ್ ಅಡಿಗೆ ಓಕೆ ಸೊ ಇರ ಮದ್ಮೆಡ್ದ ತುಂಬೆ ಈ ಜಿಮ್ ಪೂರ ಪೋಂದಿತ್ತಾರ ಅಪ್ಪಗನೆ ಟ್ರೈನಿಂಗ್ ಕೊರೊಂದಿತ್ತಾರ ಇಜ್ಜಿ ಅಪ್ಪಯಾನ್ ಟ್ರೈನಿಂಗ್ ಅಪ್ಪಯಾನ್ ಕಾರ್ಪೊರೇಟ್ ಲೈನ್ ನಡೀತೆ ಕಾರ್ಪೊರೇಟ್ ಆಫೀಸ್ ಪೋಂದಿದ್ದೆ ಸೊ ಅಪ್ಪಗ ಜಸ್ಟ್ ಫಾರ್ ಫಿಟ್ನೆಸ್ ಗೆ ಅನ್ಪೋಂದಿತ್ತೇನೆ ಒಕ್ಕ ಒಂದು ಆಸ್ ಅ ಪಾರ್ಟ್ ಆಫ್ ಲೈಫ್ ಆತ್ಕೊಂಡು ವೆರಿ ನೈಸ್ ಸೊ ಇಡೀ ದಿನ ಬಾಕಿದಕ್ಲೆ ಅಂತ ಎಂಕ್ ಎಸ್ಪೆಷಲಿ ಎನ್ನ ಪನ್ನ ಏನಂತ ಲೇಸಿ ಅವೆ ಒಂಜಿ ದಿನ ಒಂಜಿ 2 ದಿನ ಪೋಪೆ ಬೊಕ್ಕೊಂಜಿ ದಿನ ಡೇಗೆ ಇನಿ ಒಂಜಿ ಕುಲ್ಲುಗ ಅಂದಾಪು ಐಕ್ ದಾದೆ ಮರ್ದು ಬನ್ಪಾರೀರ್ ಮರ್ದು ಬೇಸಿಕಲಿ ಕನ್ಸಿಸ್ಟೆನ್ಸಿ ಇದಕ್ಕೆ ಇದನ್ನ ಬಾಡಿ ರಿಸಲ್ಟ್ ಕೊರ್ಪುಂಡು ಅಪ್ಪ ಇದಕ್ಕೆ ಆಟೋಮ್ಯಾಟಿಕ್ಲಿ ಫೀಲ್ ಆಪುಂಡು ಇಜ್ಜಿ ಎನ್ನ ಫಾರ್ ಎಕ್ಸಾಂಪಲ್ ನಮ್ಮ ಇತ್ತೆ ಒಂಜಿ ದಿನೋಟ್ ನಮ್ಮ ಬ್ರಷ್ ಮಂತಜಿ ಇಂಚ ಫೀಲ್ ಆಪುಂಡು ಓ ಇನಿ ನಮ್ಮ ಬ್ರಷ್ ಮಂದಜಿ ಅಂಚ ಅವ್ರನ್ನ ರೂಟೀನ್ ತ ಪಾಠ ಆತ್ಪೋಪುಂಡು ಅವು ಬುಕ್ಕ ಇದಕ್ಕೆ ಆಟೋಮ್ಯಾಟಿಕ್ಲಿ ರಿಸಲ್ಟ್ ಬಂದಾಗ ಇರ್ ಆಟೋಮ್ಯಾಟಿಕ್ಲಿ ಬರ್ಪಾರೆ ಆ ರಿಸಲ್ಟ್ ಬನ್ನಿಟ್ಟ ಏತು ದಿನ ಬೋಡು ಅವು ಇದಕ್ಕೆ ಪೇಷನ್ಸ್ ಬೋಡು ಅವು ಪಂಡ್ರ ಪೂಜೆ ಅವು ಇರ್ನ ಡೈಟ್ ದ ಮೆತ್ತ ಡಿಪೆಂಡ್ ಆಪುಂಡು ಈರ್ ಜಿಮ್ ಬತ್ತದ ಮಿನೀರ್ ಪಿದಾಯ್ ತಿಂಡಾಡ ರಿಸಲ್ಟ್ ಕೊರ್ಪುಜಿ ಆಬ್ವಿಯಸ್ಲಿ ನಮ್ಮ ಈ ಹೋಮ್ ಫುಡ್ ಪ್ರಿಫರ್ ಮನ್ಪು ಅಂಚೆ ಜಿ ಬಾಯ್ಲ್ಡ್ ಫುಡ್ ತಿನ್ನೋಡು ನಮ್ಮ ಇಲ್ಲಡೆ ಟೇಸ್ಟಿ ಮಂತದ್ದು ಚೂರ್ ಅಂಚೆಲ್ಲ ತಿನ್ನೋಲಿ ಬಟ್ ಔಟ್ಸೈಡ್ ಫುಡ್ ಅವಾಯ್ಡ್ ಮಾಡ್ಕೊಡ್ತಾ ಇವನ್ ಔಟ್ಸೈಡ್ ನಂಗೆ ಗೊತ್ತು ಚಕುಲ್ ಅದ ಆ್ಯಡ್ ಮಂದು ಹೌದು ಸೊ ಬೇಸಿಕ್ಲಿ ಐಕ್ ಒಂದೇ ಮಂತ್ರ ಇಲ್ಲದ ಫುಡ್ ಎಂಕಲ್ನ ಈ ಒಂದು ಕಿಚನ್ ಎಂಕ್ಲು ಏಪಲ್ ಅವೇ ಪನ್ಪಿನಿ ಇದಾಯ್ ಪೋದದಾಯ ಖರ್ಚು ಮಾಡ್ಬಾರ ಇಲ್ಲಡೆ ಮಲ್ಪಲೆ ಹೆಲ್ದಿ ಅದು ತಿನ್ಲಿ ಸೊ ಎಲ್ಲ ಒಂದು ಲೆಕ್ಕಡಿ ಎಲ್ಲೇ ಮಟ್ಟಾಡಿ ಜಿಮ್ ಟ್ರೈನರೇ ಜಿಮ್ಗೆ ಹೋಗ್ಬೇಕು ಇಂಚೆನೆ ಟ್ರೈನರ್ ಯಾರು ದಾಂಡ ದೆಪ್ಪುನ ದೆಪ್ಪರೆಂಡೆ ಸೊ ಎಗ್ಗಿಗೆ ದಾದನ ಮಿಕ್ಸ್ ಮಾಡಿದಾರೆ ಅವು ಪೆಪ್ಪರ್ ಪೌಡರ್ ಬೊಕ್ಕ ಪಿಂಕ್ ಸಾಲ್ಟ್ ಹಾಂ ಸೇಮ್ ನೆಕ್ಲ ಅಂಚೆನೆ ಬಟ್ ಸೋಯಾ ಸಾಸ್ ಒಂದು ಜಿಜ್ಜಿ ಈರು ಜಿಮ್ ಇಡ್ಪಂಡ ಅದೇ ಐಟು ಜುಂಬಲ ಬರ್ಪುಂಡು ಪೂರ ಬೇತೆ ಬೇತೆ ಎಕ್ಸಸೈಸಸ್ ವೇಟ್ ಟ್ರೈನಿಂಗ್ ಕ್ರಾಸ್ ಫಿಟ್ ಬೊಕ್ಕ ಸ್ಟ್ರೆಂತ್ ಟ್ರೈನಿಂಗ್ ಕೂಡ ಕೊಡ್ತಾರೆ ಸೊ ಜಿಮ್ ಯೂಶ್ವಲಿ ವೇಟ್ ರೆಡ್ಯೂಸ್ ಮಲ್ಪರ್ಲ ಬರ್ಪೇರು ವೇಟ್ ಗೇನ್ ಮಲ್ಪರ್ಲ ಬರ್ಪೇರು ರಡ್ಡೆಕ್ಲ ದಾದೆ ಎಂದು ನಿಕುಲ್ ದಾದ ಡಿಫ್ರೆನ್ಸ್ ಪಂಡ ಡಯಟೆಡ್ ಪನ್ಪರ ಎಕ್ಸಸೈಸ್ಡ್ ಪನ್ಪರ ಇಟ್ಸ್ ನಾಟ್ ಅವು ಆಕ್ಚುಲಿ ಇರೋದು ಅಪ್ಪನು ವೇಟ್ ಗೇನ್ ಮಲ್ಪರ ಏರ್ ಬರ್ಪೇರ್ ಅಕ್ಲಿಗೂ ಫುಡ್ಡು ಹೆಚ್ಚದಿ ನೋಡಪ್ಪುಂಡು ದಯಪನಾಗ ಅಕುಲ್ ನೆಟ ಮತ್ತದ ಎಕ್ಸಸೈಸ್ ಮನ್ಪೇರು ಅಕುಲ್ ಕ್ಯಾಲರಿ ಡೆಫಿಸಿಟ್ ಇಡ್ಪೋಪೇರು ಸೊ ಅಕ್ಲಿಗೂ ಫುಡ್ ಬ್ಯಾಲೆನ್ಸ್ ಮಲ್ಪೋಡಪ್ಪುಂಡು ಅಡೆಗೆ ಫಾರ್ ಎಕ್ಸಾಂಪಲ್ ಓಲಾದ ತಿನ್ನೋಲಿ ಮಾತ್ರ ಅಂಚೆ ಇಜ್ಜಿ ಇಟ್ಸ್ ನಾಟ್ ಲೈಕ್ ಓಲಾ ತಿನ್ನೋಲಿ ಬಟ್ ಹೆಲ್ದಿ ತಿನ್ನೋಡು ಲೈಕ್ ಇತ್ತೆ ಗೇನಿಂಗ್ ಹತ್ರ ಸ್ಪೆಷಲಿ ಸ್ವೀಟ್ ಪೊಟೇಟೋಸ್ ಬೊಕ್ಕ ಪೊಟೇಟೋ ಬೊಕ್ಕ ಸಾಗು ಗೊತ್ತುಂಡೆ ಅವು ಬೊಕ್ಕ ಮಿಲ್ಕ್ ಪ್ರಾಡಕ್ಟ್ಸ್ ಅವು ಪೂರ ಹೆಚ್ಚ ಕನ್ಸ್ಯೂಮ್ ಮಲ್ಪೋಡು ಅವು ಬೆಸ್ಟ್ ಗೇನಿಂಗ್ ಹತ್ರ ರೈಸ್ ಐಟಮ್ಸ್ ಚೂರು ಹೆಚ್ಚದೆ ನೋಡು ಆಸ್ ಫಾರ್ ಎಸ್ ವೇಟ್ ಲಾಸ್ ಮನ್ಪರೆಗೆ ಹತ್ರ ರೈಸ್ ಐಟಮ್ಸ್ ಕಮ್ಮಿ ತಿನ್ನೋಡು ಪ್ರೋಟೀನ್ ಐಟಮ್ಸ್ ಹೆಚ್ಚ ತಿನ್ನೋಡು ಅಂಚ ಓ ಕಾರ್ಬ್ ಕಮ್ಮಿ ಮಲ್ಪೋಡು ಮತ್ತೆ ಆಫ್ಟರ್ ಮೀಲ್ ಇಫ್ ಸಪೋಸ್ ವಾಕ್ ಪೋಪಿನಾಡು ಎಕ್ಸಸೈಸ್ ಮಲ್ಪನಾಡು ಬೆಟರ್ ಬೇಸಿಕಲಿ ಇತ್ತೆ ಇದು ಎಕ್ಸಸೈಸ್ ಮನ್ಪರೆ ಬರ್ಪಾರ ಈವ್ನಿಂಗಿಗೂ ಇರ್ ದಾದಲ ತಿಂದು ಬರ್ರೆ ಪೂಜಿ ದಯಪನ ಈ ಅಟ್ಲೀಸ್ಟ್ ಇರ್ ಹೆವಿ ಮೀಲ್ ಮಲ್ಪೋಡು ಅಂಡ ಒಂಜಿ 1 hour ದುಂಬು ಮಲ್ಪೋಡು ಇಫ್ ಇರ್ ಲೈಟ್ ಫುಡ್ ಲೈಕ್ ಇರ್ ಆ್ಯಪಲ್ ತಿಂದು ಬರ್ಪಾಡ ದಾಟ್ಸ್ ಓಕೆ ಒಂದು 15 minutes ಬುಡ್ದು ಬರೋಲಿ ಬಟ್ ಇರಿಯಪ್ಪ ಹೈ ಮೀಲ್ ಮಲ್ಪ ಫಾರ್ ಎಕ್ಸಾಂಪಲ್ ಚಪಾತಿ ಇದನ್ನ ಬೇತೆ ಓಲ ಹೆವಿ ಮೀಲ್ ಮಲ್ತಟ ಅಟ್ಲೀಸ್ಟ್ 1 hour ದ ಗ್ಯಾಪ್ ಬೋರ್ಡೆ ದಯಪನ ಅವತ್ತಿಂದ ಎಕ್ಸಸೈಸ್ ಮಲ್ಪನ ಇಟ್ಸ್ ಲೈಕ್ ಜಿಮ್ದ ಪಾರ್ಟ್ ಆನ್ ಇಂಚೆನೆ ಅನ್ಕೇನಿ ಇಫ್ ಸಪೋಸ್ ಸೊ ಐ ಸೆಡ್ ಯಾನ್ ವಾಕ್ ಪೋಪೆ ಸೊ ಆಫ್ಟರ್ ಮೀಲ್ ಬೆಟರ್ ಬಿಫೋರ್ ಮೀಲ್ ಬೆಟರ್ ಅಂಚದಾಲೆ ಇಜ್ಜಿ ಅಂಚದಾಲೆ ಓಕೆ
ನೆಕ್ಸ್ಟ್ the pan. ಬೇತ ಪ್ಯಾನ್ ಬುಡೆ ಆಯಿಲ್ ಪೌಡರ್ ಸೊ ಬೊಕ್ಕ ಪೂರ ಯೂಶ್ವಲ್ ನಮ್ಮ ಒಂದು ಫ್ರೈಡ್ ರೈಸ್ ಮಲ್ತಿಲಕ್ಕನೆ ಅಂಚ ಬಂತಂ ಪೋಪಿ ಖಾಲಿ ಒಂಜಿ ಅಡಿಷನ್ ಇಚ್ಚಿ ಅಜಿನೋಮೋಟೊ ಅವು ನಮ್ಮ ಅವು ಇಜ್ಜಿಂಡಲ್ಲ ಒಂದು ಅವೇನು ಅವಾಯ್ಡ್ ಮಲ್ಪುನೇ ಬೆಟರ್ ಅವಾಯ್ಡ್ ಮಾಡ್ಬುನ ಬೆಟರ್ ಬೊಕ್ಕ ಬೇಸಿಕಲಿ ಫ್ರೈಡ್ ರೈಸ್ ಚೈನೀಸ್ ಅವು ಪಾಡ್ ಬೇರೆ ಟೈಪ್ ಟೇಸ್ಟ್ ಬರ್ಕೊಂಡು ಪಿದ ಇದೆ ತೊಂಡ ಅವು ಟೇಸ್ಟ್ ಮೇಕರ್ ಅಂಚ ಬಟ್ ಯಾನ್ ಇಂಕಲ್ಲ ಈ ಒಂಜಿ ಕಿಚನ್ ಡೀಪೆಲ್ಲ ಸಜೆಸ್ಟ್ ಮಲ್ಪುನ ಅಂತೀನಿ ಟೇಸ್ಟ್ ಮೇಕರ್ ಯೂಸ್ ಮಲ್ತದ್ದು ಅಟಿಲ್ ಮಲ್ಪನ ಎನ್ನ ಓನ್ ಒಪಿನಿಯನ್ ಟೇಸ್ಟ್ ಮೇಕರ್ ಯೂಸ್ ಮಲ್ತದ್ದು ಅಟಿಲ್ ಏರ್ಲ ಮಲ್ಪೋಲಿ ದಾಲ ಅಂಚಿತ್ನ ಪಾಡಂದನಿ ಕುಲ್ ಟೇಸ್ಟ್ ಕನಪಿನ ಉಂಡತೆ ಅವು ರಿಯಲ್ ಕುಕ್ಕಿಂಗ್ ಸೊ ವೆಜೀಸ್ ಓಲಾ ಪುನತೆ ವೆಜೀಸ್ ಫ್ರೆಂಚ್ ಬೀನ್ ಕ್ಯಾಪ್ಸಿಕಮ್ ಕ್ಯಾರೆಟ್ ನೆಟ್ ಪೂರ ಕಲರ್ ದ ಕ್ಯಾಪ್ಸಿಕಮ್ ದೇತೊಂಡೆ ಕಲರ್ಫುಲ್ ಆತೋಜುಂಡು ಸೊ ಇಂಟ್ರೆಸ್ಟಿಂಗ್ ಆಪುಂಡು ತಿನ್ರೆ ನಂಗೆ ಒಂಜಿ ಕಲರ್ ದೇತೊಂಡ ಒಂದು ಪಿದ ಇದಲೆಕ ತೋಜುಜಿ ಈಚ ಕಲರ್ಸ್ ಪಂಡ ಚೂರ್ ಅಟ್ರಾಕ್ಟಿವ್ ತೋಜುಂಡು ಪಿದದಲೆಕನೆ ತಿನ್ಪ ಅಂಚ ಪನ್ನೀರ್ ನೆಕ್ ನಮ್ಮ ಚೂರು ಪಿಂಕ್ ಸಾಲ್ಟ್ ಯೂಸ್ ಮಾಡ್ತೀನಿ ಪೆಪ್ಪರ್ ಪೌಡರ್ ಸೊ ಸ್ಪ್ರಿಂಗ್ ಆನಿಯನ್ ದ ಆನಿಯನ್ ಸ್ಪ್ರಿಂಗ್ ಆನಿಯನ್ ನಮ್ಮ ಆಯ್ತಾ ಲೀಫ್ ಬೊಕ್ಕ ಪಾಡು ಒನ್ಲಿ ಇದು ಅವು ಎಲ್ಲಿ ಆಯ್ತಾ ಆನಿಯನ್ ಮಾತ್ರ ವೈಟ್ ಪಾರ್ಟ್ ಸೊ ಇರೇಗ ಕಾರ್ಪೊರೇಟ್ ಲೈಫ್ ಹಿಡಿದು ಸಡನ್ ಅದು ಈ ಒಂಜಿ ಜಿಮ್ ಟ್ರೈನರ್ ಅದು ವರಾನಿ ಚೇಂಜ್ ಪಂಡ ಐತ ಲೈಫ್ ಸ್ಟೈಲೇ ಬೇತೆ ಒಂಜಿ ಆ ವರ್ಕಿಂಗ್ ಶೆಡ್ಯೂಲ್ ಐತ ಬೇತೇನೆ ನೆತ್ತ ಬೇತೇನೆ ಇಂಚ ವರಾನೆ ಅವು ಒಂದು ಟ್ರಾನ್ಸ್ಫಾರ್ಮ್ ಅನ್ನಾಗ ಇಂಚ ಅಂಡು ಬೇಸಿಕಲಿ ಯಾನ್ ಕಾರ್ಪೊರೇಟ್ ಲೈಫ್ ಹಿಡಿತೆ ಅಪ್ಪಾಗ ಹಿಂಗೆ ಕೋವಿಡ್ ದ ಬಜೆಟ್ ಇಂಕಲ್ನ ಕಂಪನಿ ಯಾನ್ ಏರ್ಲೈನ್ಸ್ ಹಿಡಿತೀನಿ ಅವು ಕ್ಲೋಸ್ ಆಂಡು ಸೊ ಇಂಕ್ ಆಸ್ಟ್ರೇಲಿಯಾ ಪುಪಿದ ಚಾನ್ಸಸ್ ಇತ್ತಂಡ ಅಪ್ಪಾಗ ಸೊ ಅವು ಕ್ಲೋಸ್ ಆಯ್ನೆಟ್ ಬೊಕ್ಕ ಬೇತೆ ಕೊಡಿ ಜಾಯಿನ್ ಆಯ ಬೊಕ್ಕ ಮದ್ಮೆ ಆಂಡ್ ಮದ್ಮೆ ಬೊಕ್ಕ ಹಸ್ಬೆಂಡ್ ಪ್ಲಾನ್ ಚೂರು ಚೇಂಜಸ್ ಆಂಡ್ ನಮ್ಮ ಜಿಮ್ ಓಪನ್ ಮಾಡ್ತಂಡ ಎಂಚ ಸೊ ಅಂಚ ಅಂಚ ಹಸ್ಬೆಂಡ್ ಅನ್ನು ಸಪೋರ್ಟ್ ಮಾಡ್ಕೊಡತ್ತೆ ಸೊ ಇರುವೆಲ್ಲ ಇತ್ತು ಫುಲ್ ಟೈಮ್ ಐಟೆ Yes. ಸೊ ಫಟಾಫಟ್ ಅಂದ್ ರೆಡಿ ಆಗುದು ಪೂರ ರೆಡಿ ಒಂತೊಂತನೇ ಪಾಂಡಲ್ಲ ಬಟ್ ಪ್ರೋಟೀನ್ ಇತ್ತೆ ಇರ್ ನೆಟ್ಟಿದೆ ತೊನ್ನಾಗಲ್ಲ ಇತ್ತಿತ್ತೆ ಕ್ವಾಂಟಿಟಿ ಎಂದು ಉಂಡ ಎಂಚ ಪಾಡ್ವರ ಪ್ರೋಟೀನ್ ಲೈಕ್ ನಮ್ಮ ಪ್ರೋಟೀನ್ ಇಂಟೇಕ್ ನಮ್ಮ ಎಂಚ ಬೋಟ್ ದಿನಾತ ಒಂಜಿ 100 ಗ್ರಾಮ್ಸ್ ಎತ್ತೊನ್ವಾನ 150 ಗ್ರಾಮ್ಸ್ ಎತ್ತೊನ್ವಾನ ಅಂಚ ನಂಗೆ ಡಿವೈಡ್ ಮಾಡ್ಬೋಡು if 100 grams chicken detonda 50 grams if paneer avoid mantalla maleji type egg adla protein undu so as on the high protein fried rice I ka trayan mujila add maldi so for taste namachur soya sauce okay restaurant style taste ಬರೋಡತ್ತೆ ಇಜಿಂದ ಬೋರ್ ಆಗ್ಬಿಡುತ್ತೆ ಏತ್ ಕೆಲಸ ಮಂತನಲ್ಲ ತಿನ್ನಾಗ ಅವರ ಬಾಯಿಗೊಂಜಿ ರುಚಿ ಬೋಡೆ ಲಿಟಲ್ ಬಿಟ್ ಇಚ್ಛ ಐತಿ
ಲಾಸ್ಟ್ ಸ್ಪ್ರಿಂಗ್ ಆನಿಯನ್. Yes. And it's done. ರೆಡಿ. ಫ್ರೈಡ್ ರೈಸ್ ಪನ್ನಾಗ ಏರೆಗ್ಲ ಖುಷಿ ಹಾಕೊಂಡು ಒಂದು ಟೇಸ್ಟ್ ಏತೇ ಇರು ಎಕ್ಸಸೈಸ್ ಮಲ್ಪ್ಲೆ ದಾಲ ಮಲ್ಪ್ಲೆ ತಿನ್ನಾಗ ಒಂಜಿ ಟೇಸ್ಟಿ ಆದಲ್ಲ ಫುಡ್ ತಿಕ್ಕಂಡ ಐದು ತಲಕ ಓಲ ಉಪ್ಪುಜಿ ಅದ ಐಕೆ ನಾನು ಯಾನು ಇಂಚ ಅಂತ ಪನೊಚ್ಚಿ ನಾನು ಇರು ನಾನು ಪೂರೆಲ್ಲ ಹಿತಮಿತವಾದ ಯಾನು ತಿನ್ಪಿನಿ. ಓಕೆ ಸರ್ವ್ ಮಲ್ಪಗನ. ಎಸ್ ಮೇಡಮ್ ಸರ್ವ್ ಮಲ್ಪ್ಲೆ ಗ್ಯಾಸ್ ಆಫ್ ಮಾಡ್ಬಿಡ. Yes. ನನ್ನ ಹಸ್ಬೆಂಡ್ ನಮೀಲ್ ಆಕ್ಚುಲಿ. ಓಕೆ. ಮಲ್ತು ಪ್ರಾಕ್ಟೀಸ್. ಸೊ ಅರೆಗಿಂದು ಫೇವ್ರೇಟಾ? ಇಷ್ಟ ಇಷ್ಟ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಸೊ ಫುಲ್ ಹೈ ಪ್ರೋಟೀನ್ ಮೀಲ್ ಆ್ಯಕ್ಚುಲಿ, ಹೈ ಪ್ರೋಟೀನ್ ಫ್ರೈಡ್ ರೈಸ್. ಥ್ಯಾಂಕ್ ಯು. ಯಮ್ಮಿ ಯಮ್ಮಿ ಫ್ರೈಡ್ ರೈಸ್, ಹೈ ಪ್ರೋಟೀನ್ ಫ್ರೈಡ್ ರೈಸ್. ಜಿಮ್ಗೆ ಪಪ್ಪರ ದಾಲ ತಿಂದ್ರೆ ಕೊರಪು ಜೇರ್ಪಣ್ಣ ಇಂಚಲ್ಲ ಮಲ್ಪೋಲಿ. ಸೊ ಈ ಫ್ರೈಡ್ ರೈಸನ್ನು ಎಂಚ ಮಲ್ಪನು ಕೊಡರತ್ತದೆ. ಹೈ ಪ್ರೋಟೀನ್ ಫ್ರೈಡ್ ರೈಸ್ ತಯಾರಿಸುವ ವಿಧಾನ. ಮೊದಲು ಬಾಣಲಿಗೆ ಸ್ವಲ್ಪ ತುಪ್ಪ ಹಾಕಿ ಸೋಯಾ ಸಾಸ್, ಉಪ್ಪು ಹಾಕಿ ಮ್ಯಾರಿನೇಟ್ ಮಾಡಿದ ಕೋಳಿ ಮಾಂಸವನ್ನು ಹುರಿದಿಟ್ಟುಕೊಳ್ಳಿ. ನಂತರ ಮೊಟ್ಟೆಗೆ ಕರಿಮೆಣಸು ಹಾಗೂ ಉಪ್ಪು ಹಾಕಿ ಹುರಿಯಿರಿ. ಇನ್ನೊಂದು ಬಾಣಲಿಗೆ ಸ್ವಲ್ಪ ತುಪ್ಪ ಹಾಕಿ ಬಿಸಿಯಾದ ನಂತರ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಕ್ಯಾಪ್ಸಿಕಮ್, ಕ್ಯಾರೆಟ್, ಬೀನ್ಸ್, ಪನ್ನೀರ್ ಹಾಕಿ ಹುರಿಯಿರಿ. ಸ್ವಲ್ಪ ಹುರಿದ ನಂತರ ರುಚಿಗೆ ತಕ್ಕಷ್ಟು ಉಪ್ಪು, ಕರಿಮೆಣಸಿನ ಪುಡಿ, ಈರುಳ್ಳಿ ದಂಟು, ಬೆಳ್ತಿಗೆ ಅನ್ನ, ಹುರಿದಿಟ್ಟ ಕೋಳಿ ಮಾಂಸ ಹಾಗೂ ಮೊಟ್ಟೆ ಹಾಕಿ ಚೆನ್ನಾಗಿ ಬೆರೆಸಿಕೊಳ್ಳಿ. ಬಳಿಕ ಸೋಯಾ ಸಾಸ್, ಚಿಲ್ಲಿ ಸಾಸ್, ವೆನಿಗರ್, ಈರುಳ್ಳಿ ದಂಟು ಹಾಕಿ ಚೆನ್ನಾಗಿ ಬೆರೆಸಿಕೊಳ್ಳಿ. ಈಗ ರುಚಿಯಾದ ಹೈ ಪ್ರೋಟೀನ್ ಫ್ರೈಡ್ ರೈಸ್ ತಯಾರ್. ಯಮ್ಮಿ ಯಮ್ಮಿ ಫ್ರೈಡ್ ರೈಸ್ ತಯಾರ್. ಸೊ ನೆಕ್ಸ್ಟ್ ರೆಸಿಪಿ ಕ್ಲೂ ಇಜ್ಜಿ. ಸೊ ಅವಲದಾದಾಂಡ್ಲ ಹೆಲ್ದಿ ರೆಸಿಪಿ ಆದುಪ್ಪು. ಸೊ ಐಕ್ ಪೂರ ತಯಾರಿ ಮಲ್ಪನಾತು ಹೊರ್ತು ಇಕುಲ್ದೈತಲ್ಲ ಎಲ್ಲೇ ಬ್ರೇಕ್. ವಿರಾಮದ ನಂತರ ಮತ್ತೊಮ್ಮೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸುವ ನಮ್ಮ ಸವಿರುಚಿ ಕಾರ್ಯಕ್ರಮಕ್ಕೆ ನಿಮಗೆಲ್ಲರಿಗೂ ಪ್ರೀತಿಯ ಸ್ವಾಗತ. ಇದು ಅಡುಗೆ ಮನೆ ನಮ್ಮದು, ಹೊಸ ರುಚಿ ನಿಮ್ಮದು. ಈ ಕಾರ್ಯಕ್ರಮದ ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ವಿಸ್ಮಯ ವಡಪ ಕನ್ನೂರು, ಸತ್ಯನಾಥ್ ಸ್ಟೋರ್ಸ್ ಬ್ರಹ್ಮಾವರ, ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್, ಐಶ್ವರ್ಯ KT ಸ್ಪೆಷಲ್ ಟೀ, ಹಾಗೆಯೇ ಲಲಿತಾ ಜ್ಯುವೆಲ್ರಿ ಮಾರ್ಟ್ ಲಿಮಿಟೆಡ್. ಸೊ ಒಂದು ಸೂಪರ್ಬ್ ಆಗಿರುವಂಥ ಹೆವಿ ಪ್ರೋಟೀನ್, ಹೈ ಪ್ರೋಟೀನ್ ಇರುವಂಥ ಫ್ರೈಡ್ ರೈಸ್ ತಯಾರಾಯಿತು. ಮರ್ತೋಯ್ತು, ಇವರಿಗೆ ಕನ್ನಡ ಬರಲ್ಲ, ಬರೀ ತುಳು ಮಾತ್ರ ಬರುತ್ತೆ. ಸೊ ಬನ್ನಿ ಕೇಳೋಣ. ಮೇಡಮ್ ಇತ್ತೆ ದಾದಾ ರೆಸಿಪಿ ಮಲ್ತೊಂದಿಲ್ಲ ರಿಂಕ್ಲಿ ಬೇಸಿಕಲಿ ಏರ್ ಜಿಮ್ ಪೋಪೇರ್ ಏರ್ ಸ್ವೀಟ್ ಟುಟುಲ್ಲೇರ್ ಸ್ಪೆಷಲಿ ಅಕ್ಲಿಗೆ ಹತ್ರ ದಟ್ ಈಸ್ ಶುಗರ್ ಫ್ರೀ ಖೀರ್. ಓಕೆ. ಸೊ ಶುಗರ್ ಯೂಸ್ ಮಲ್ಪುಲಿಯ ಜಿಮ್ಮು ಪೋಪಿ ನಕುಲ ಅಥವಾ ನಿಕುಲ್ ಪನ್ಪರ ಡಾಕ್ಟರ್ಸ್ ಪನ್ಪೇರ್ ಯೂಶುವಲಿ ಏತ್ ಮಿನಿ ನಮ್ಮ ಪಂಡಕಿ ಶುಗರ್ ಯೂಸ್ ಆಪುಂಡೆ ಏಟ್ ಆಪುಂಡ ಅವಾಯ್ಡ್ ಮನ್ಪುಡ. ಓಕೆ. ಸೊ ಇತ್ತೆ ಅಂಚಂಡ ಸ್ವೀಟ್ ರೆಸಿಪಿ ಅಂತ ಗೊತ್ತಾಂಡು ದಾದ ಅವು ನಮ್ಮ ತೂಕ ಮನ್ಪದಾಗ ಅವಳ ಸೀಕ್ರೆಟಾ? ಸೀಕ್ರೆಟ್. ಎಸ್, ಸ್ಟಾರ್ಟ್ ಮಲ್ಪಲೆ ಅಟ್ಲೀಸ್ಟ್ ಹೆಂಚ ದಾದ ಕೊರಡು. ಪ್ಯಾನ್. ಓಕೆ. ಸೊ ಪೂರ ಸೀಕ್ರೆಟ್ ರೆಸಿಪಿ ಉಂಡೆ ಇರಡಾ? ಹಾಂ. ಸೊ ಇತ್ತ ಇರ್ನ ಸೀಕ್ರೆಟ್ ರೆಸಿಪಿ ದಾದೇವು ಸೀಕ್ರೆಟ್ ರೆಸಿಪಿ ತುಕ ನಮ್ಮ ಬೇಸಿಕಲಿ ಖೀರ್ಗೆ ಬೆಲ್ಲ ಯೂಸ್ ಮನ್ಪುವ ಇಜೆಂಡ ದಾಲ್ದ ಮನ್ಪುವ. ಸೊ ಮೂಲ ನಮ್ಮ ವೆಜಿಟೇಬಲ್ ಯೂಸ್ ಮಾಡ್ತಂದ್ರೆ ತುರೆತ ಖೀರ್ ಮಾಡ್ತಂದಿಲ್ಲ. ತುರೆತ ಖೀರ್ ಸ್ವೀಟ್ನೆಸ್ ಎಂಚಕನಪರ ಸ್ವೀಟ್ನೆಸ್ ಡೇಟ್ಸ್. ಸೊ ಡೇಟ್ಸ್ ದ ಪ್ಯೂರಿ ಪಾಡನ್ ಅವು ಆಟೋಮ್ಯಾಟಿಕ್ಲಿ ಸ್ವೀಟ್ ಆಪ್. ಓಹೋ, ಹೆಲ್ದಿಯರ್ ವರ್ಷನ್. ಓಹೋ. ಸೊ ಡೇಟ್ಸ್ ಯೂಶಲಿ ಡೇಟ್ಸ್ ದ ಪಾಯಸ ಎಲ್ಲ ಮಲ್ಪೇರು. ಸೂರಿಗೆ ಸ್ವೀಟ್ನೆಸ್ಗೆ ಡೇಟ್ಸ್ ಯೂಸ್ ಮಾಡ್ತಂದಿಲ್ಲ. ಸೂಪರ್. ಒಂದು ಕೂಡ ಹೆಂಗೆ ಇನ್ನೇನು ಯೂಸ್ ಮಲ್ಪೋಡು. ಯೂಶಲಿ ಸ್ವೀಟ್ ಅವಾಯ್ಡ್ ಮಲ್ಪ್ಲೆ ಪನ್ಪೇರು. ಸ್ವೀಟ್ ಮಲ್ಪನಾಗ ಸ್ವೀಟ್ ಎಂಚ ಅವಾಯ್ಡ್ ಮಲ್ಪುನು ಐಕ್ ಪಂಡ ಐಕ್ ಅದೆಲ್ಲ ಸಕ್ಕರೆನ ಬೆಲ್ಲೆನ ಪಾಡೋಡು. ಸೊ ಡೇಟ್ಸ್ ಯೂಸ್ ಮಲ್ಪೊಲಿ ಇತ್ತ ಗೊತ್ತಾಗ. ಓಕೆ, ಕಂಟಿನ್ಯೂ.
ಸೊ ಇರೇಗ ಸ್ವೀಟ್ ಇಷ್ಟ ಇತ್ತನ ದುಂಬು ಇತ್ತದ ಬಿಡ್ಲೆ ಈರೆ ಜಿಮ್ ಟ್ರೈನರ್ ಅಂಚಮಲ್ ಪೊಡಿ ಇಂಚಮಲ್ ಮಾತ್ರೆಗಳ ಪನ್ನ ಈರೆ ಫಸ್ಟ್ ಮಲ್ ಪೋಡಾಬು ಬಟ್ ದುಂಬು ಇರೇಗ ಇಷ್ಟ ಸ್ವೀಟಾ ಖಾರನ ಅದಾದಿ ಸ್ವೀಟ್ ಆಲ್ ಟೈಮ್ ಸ್ವೀಟ್ ಸೊ ಬಾದಾಮ್ ಬೊಕ್ಕ ಕ್ಯಾಶ್ಯೂ ನಿಕುಲ್ ಪೂರ ಪನ್ಪರತ್ತ ಸ್ವೀಟ್ ಅಂತ ಕಮ್ಮಿ ಕನ್ಸ್ಯೂಮ್ ಮಲ್ಪೊಡು ಅಂತ ಇರೇಗ ಫಸ್ಟ್ ಪನ್ನಾಗ ಎಂಚಾಂಡ್ ಈ ರಾಜ ಟ್ರೈನರ್ ಅತ್ತ ಟ್ರೈನಿಂಗ್ ದೆತ್ತೊಂಡ್ರೆ ಸ್ಟೂಡೆಂಟ್ ಇರ್ ಪೋನಾಗ ಟ್ರೈನಿ ಲಕ್ಕ ಪೋನಾಗ ಇರೇಗ ಎಂಚಾಂಡ್ ಎಂಚಿನ ಮಕ್ಕಳನ್ನ ಎಂಕ್ ಸ್ವೀಟ್ ಇಷ್ಟ ಮಕ್ಕಳು ಫಸ್ಟ್ ಅಂಚಾದಿತ್ತ ಇಂಪಾಸಿಬಲ್ ಬಟ್ ಏಪಯಾನ್ ಇಂಟು ಆದಿತ್ತೆ ವರ್ಕೌಟ್ಸ್ ಏನ ರೂಟೀನ್ ಆದಿತ್ತಂಡ್ ಅಪ್ಪ ಯಾನೈತ ಸಬ್ಸ್ಟಿಟ್ಯೂಟ್ ನಾಡೊಂದಿತ್ತೆ ನಿತ್ತ ಸಬ್ಸ್ಟಿಟ್ಯೂಟ್ ದಾದ ಮನ್ಪೊಡಿ ಎಂಕ್ ಇಫ್ ಎಂಗು ಡಿಶ್ ಇಷ್ಟ ಉಂಡು ಐ ಕ್ಯಾನ್ ಸ್ವೀಟ್ ನ್ಯಾಚುರಲ್ ಆದ ಸ್ವೀಟ್ ದಾದ ಪಾಡೋದಿ ಅಂಚ ಸಬ್ಸ್ಟಿಟ್ಯೂಟ್ ನಾಟ್ರೆ ಸ್ಟಾರ್ಟ್ ಮಾಡ್ತಾರೆ ಇಟ್ ಇಸ್ ಇಂಪಾಸಿಬಲ್ ಬಟ್ ಬೊಕ್ಕ ಯೂಸ್ ಟು ಬಟ್ ಇತ್ತೆಲ್ಲ ಸ್ವೀಟ್ ಪನ್ನಾಗ ಆಲ್ವೇಸ್ ರೆಡಿ ಬೊಕ್ಕ ನೆಕ್ಸ್ಟ್ ದಿನ ಬೋಡಿಸಿನ ವರ್ಕೌಟ್ ಚೂರಿ ಹೆಚ್ಚ ಮನ್ಪ ಬಟ್ ತಿನ್ಪೆ ವೀಕ್ನೆಸ್ ಉಂಡು ಓಕೆ ಸೊ ಎಕ್ಸ್ಟ್ರಾ ಕೂಡ ಘೀ ಯೂಸ್ ಮಲ್ಪನ ಎಸ್ ದಯಪ ನಾವು ಸಾಟೆ ಆವಡ ಈಗ ಇಂದು ಇತ್ತೆ ಒಂದು ತುರೆ ಓ ತುರೆ ಗ್ರೇಟ್ ಮಾಡ್ತದು ಆಯ್ತಾ ವಾಟರ್ ಎಕ್ಸೆಸ್ ವಾಟರ್ ಇರ್ತದೆ ಇದರ ನಿಕ್ಲ ಜಿಮ್ಮಡ್ ಲೇಡೀಸ್ಲ ಬರ್ಪೇರು ಜೆಂಟ್ಸ್ಲ ಬರ್ಪೇರು ಪನ್ನಿ ನೀನು ಕೇನ್ ನೀರು ಲೇಡೀಸಾ ಜೆಂಟ್ಸಾ ಎಂಚ ನಿಕ್ಲು ಇಂಚೆನೇ ಮಲ್ಪೋಡು ಇಂಚೆನೇ ಫುಡ್ ಡಯಟ್ ಕಣ್ಣು ಮಲ್ಪೋಡು ಪಂಡ ಕೇನ್ ನಕ್ಲೇರು ಲೇಡೀಸಾ ಜೆಂಟ್ಸಾ ಮೋಸ್ಟ್ಲಿ ಲೇಡೀಸ್ಲಕ್ ಏನ್ ಬೇರೆ ರಿಸಲ್ಟ್ ಬೋರ್ಡ್ ಅಂದು ಬರ್ಪೇರು ರಿಸಲ್ಟ್ ಬೋರ್ಡ್ ಅಂದೇ ಬರ್ಪೇರು ಆಂಡಲ್ಲ ಒಂಥರ ಪರ್ಫೆಕ್ಟ್ ಸ್ಟೂಡೆಂಟ್ ಅವ ನಂಗೆ ಟ್ರಾನ್ಸ್ಫಾರ್ಮೇಶನ್ ನೆಡ್ಬೇಕ ಗೊತ್ತಾಪುಂಡು ಏರ್ ಸೀರಿಯಸ್ಲಿ ಮಲ್ಪೇರು ಒಂಜಿ 1 ಮಂತ್ ಡೆ ಗೊತ್ತಾಪುಂಡು ಏ ಡೈಟ್ ಫಾಲೋ ಅವಕ್ಕೇನು ಏರ್ ಮಲ್ಪೇರು ಅಂದು ಗರ್ಲ್ಸ್ ಲ ಮಲ್ಪೇರು ಅಂಚ ಬಾಯ್ಸ್ 2 ಜನ ಕಲ್ಲ ರಿಸಲ್ಟ್ ಉಂಟು ಪೇರ್ ಪಾಡ್ರಂಡೆ ಓಕೆ ಸೊ ಒಂಚೂರು ಫ್ರೈ ಮಲ್ತು ಬೊಕ್ಕ ಪೇರು ಇನ್ಸ್ಟೆಡ್ ಆಫ್ ಸೇವೈ ಇರು ತುರೆ ಪಾಡೊಂದಿಲ್ಲ ಓಹೋ ಇದೊಂದು ಎಡ್ಡೆ ಐಡಿಯಾ ಈ ತುರೆ ಪೂರ ಆ್ಯಕ್ಚುಲಿ ಮಸ್ತ್ ಎಡ್ಡೆ ಹೆಲ್ತ್ಗೆ ತಿನ್ನಕ್ಲೆ ಇಂಚ ತಿನ್ಪ ಇರಲ್ಲ ಎಡ್ಡೆ ಅದೇ ಗೊತ್ತಾ ಅಪ್ಪುಜಿ ಎಕ್ಸಾಕ್ಟ್ಲಿ ಇದು ಸಾಬುದಾನ ಅವು ಸೋಪ್ ಮಂತದ ಇವರಪ್ಪರು ಏತ್ ಪೊರ್ತು ಸೋಪ್ ಮಲ್ದಿತ್ತಾರೆ ಒಂಜಿ 2 hours ಯಾವ ಇಂದುಲ ಹೈ ಪ್ರೋಟೀನ್ ದ ನೆಟ್ಟೆ ಬರ್ಪುಂಡ ಎಂಚ ಇಜ್ಜಿ ಒಂದು ಹೈ ಪ್ರೋಟೀನ್ ಆಪುಜಿ ಪಂಡ್ರೆ ಪ್ರೋಟೀನ್ ಅಡಿಜ್ಜಿ ಹೆಲ್ದಿ ಪನ್ನಗ ಸ್ವೀಟ್ ಸ್ವೀಟ್ ತುಲ್ಲೆ ರಕ್ಲೆಗ ಹತ್ರ ಹೆಲ್ದಿ ಆಪ್ಷನ್ ಪನ್ನೋಡಿ ಸೊ ಒಂದೇನು ಬಜಿ ಗ್ರೈಂಡ್ ಮಲ್ದಿನಿ ಒಂದು ಸೋಪ್ ಮಾಡ್ತದ ಗ್ರೈಂಡ್ ಮಾಡಿ ಏತ್ ಡೇಟ್ಸ್ ಬೋರ್ಡ್ ಆಪುನು ಒಂಜಿ ಯೂಶುವಲ್ ಸ್ವೀಟ್ನೆಸ್ ಬರ್ರೆ 10 dates 10 to 15 dates ಯಾವುದು ಇಚ್ಚ ಸ್ವೀಟ್ ಬೋರ್ಡ್ ಇತ್ತನ 15 dates ಯಾನಿಕ 10 dates ಪಾಡ್ದೆ ಉಂದಿನ ಮೋರ್ ದನ್ ಎನಫ್ ಆಕ್ಚುಲಿ ಇಂಕ್ ಈ ಐಡಿಯಾ ಮಸ್ತ್ ಇಷ್ಟ ಅಂಡ್ ಬಿಕಾಸ್ ಎಂಕೊಂತೆ ಸ್ವೀಟ್ ಪಂಡ ಬಾರಿ ಖುಷಿ ಇಷ್ಟ ಒಂತ ದಿನ ಬಿಡಪ್ಪ ಒಕ್ಕ ಒಂಜಿ ದಿನ ಭಾರಿ ನೆನೆಪಾಪುಂಡು ಸ್ವೀಟ್ ತಿನ್ಕ ಅಂಚಿನಕ್ಲೆಗೆ ಪಂಡ ಸ್ವೀಟ್ ಅಂತ ಕಮ್ಮಿ ಮಲ್ಪೊಡು ಪನ್ನಕ್ಲೆಗೆ ಭಾರಿ ಕಷ್ಟ ಆಪುಂಡು ಸ್ವೀಟ್ ಇಷ್ಟ ಐತಿನಕ್ಲೆ ಸೊ ಇಂಚ ಮಲ್ಪೊಲಿ ಆಲ್ಟರ್ನೇಟ್ ಆಪ್ಷನ್ ಸೊ ಐ ವಿಲ್ ಡೆಫಿನೆಟ್ಲಿ ಟ್ರೈ ದಿಸ್ ಸೊ ಕಲರ್ಗೆ ಕೇಸರ್ ಸೊ
ಸೊ ನೆಟ್ ಪೂರ ಹೆಲ್ತ್ ಬೆನಿಫಿಷಿಯಲ್ ಅತ್ತ ಎಸ್ ಒಂಜಿ ಇರು ಮಿಲ್ಕ್ದ ತೊಂಡೈಟ್ ಪ್ರೋಟೀನ್ ಉಂಡು ಒಂಜಿ ಈ ತುರೆ ಹೆಲ್ತ್ ಲಿವರ್ ಫಂಕ್ಷನಿಂಗ್ ಗೆಡ್ಡೆ ಡೇಟ್ಸ್ ಹೆಮೋಗ್ಲೋಬಿನ್ ಗೆಡ್ಡೆ ಸ್ಯಾಫ್ರನ್ ಈಸ್ ಆಲ್ಸೋ ವೆರಿ ಗುಡ್ ಕಲರ್ಗಳ ಬತ್ತಂಡು ಆ್ಯಂಡ್ ಏರೆಗ್ಲಾತ್ ಹೆಲ್ತ್ಗೆ ಅಂತ ಎಡ್ಡೆ ಈ ಇನ್ಸ್ಟೆಡ್ ಆಫ್ ಆರ್ಟಿಫಿಷಿಯಲ್ ಕಲರ್ ಅವು ಬೆಸ್ಟ್ ಸ್ಯಾಫ್ರನ್ ಅದೇ ಕಾರ್ಡಿಮಮ್ ಪೌಡರ್. ಓಕೆ ಏಲಕ್ಕಿ ರೆಡಿಯಾ ರೆಡಿ. ಸೊ ತಿಕ್ಕಾದ ಇದನ್ನು ಮತ್ತೆ ಎಸ್ ಸೋಮಲ್ಪನ ಥ್ಯಾಂಕ್ ಯು ಸೋ ಮಚ್. ಸೊ ತುರತ ಖೀರ್ ಅದೇ ಶುಗರ್ ಫ್ರೀ ಖೀರ್. ಥ್ಯಾಂಕ್ ಯು. ತುರತ ಖೀರ್ ಅನ್ನಲ್ಲ ಪನೋಲಿ ಬಟ್ ಒಂದು ಶುಗರ್ ಫ್ರೀ ಖೀರ್. ಸೊ ಏರೆಗೆ ಪೂರ ಸ್ವೀಟ್ ಎನ್ನಲಕ್ಕ ಮಸ್ತ್ ಸ್ವೀಟ್ ಇಷ್ಟನ ಸಬ್ಸ್ಟಿಟ್ಯೂಟ್ ದಾದ ನಾಡೊಂದು ಎರಡೊಂದು ಏನು ಮಲ್ಪೋಲಿ. ಸೊ ಎಂಚ ಮಲ್ಪೋನು ಕುಡದತ್ತುಲಿ. ಶುಗರ್ ಫ್ರೀ ಖೀರ್ ತಯಾರಿಸುವ ವಿಧಾನ. ಮೊದಲು ಬಾಣಲಿಗೆ ಸ್ವಲ್ಪ ತುಪ್ಪ ಹಾಕಿ ಗೋಡಂಬಿ ಬಾದಾಮಿಯನ್ನು ಹುರಿದಿಟ್ಟುಕೊಳ್ಳಿ. ನಂತರ ಇನ್ನಷ್ಟು ತುಪ್ಪ ಹಾಕಿ ಸೋರೆಕಾಯಿ ತುರಿಯನ್ನು ಹುರಿಯಿರಿ. ಹಸಿ ವಾಸನೆ ಹೋದ ನಂತರ ಹಾಲು, ನೆನೆಸಿದ ಸಾಬಕ್ಕಿ, ರುಬ್ಬಿಟ್ಟ ಖರ್ಜೂರ, ಕೇಸರಿ ದಳಗಳನ್ನು ಹಾಕಿ ಕುದಿಸಿ. ಕುದಿ ಬಂದ ನಂತರ ಏಲಕ್ಕಿ ಪುಡಿ ಉದುರಿಸಿ 1-2 ನಿಮಿಷ ಬೇಯಿಸಿ. ಈಗ ಬಿಸಿ ಬಿಸಿಯಾದ ಆರೋಗ್ಯಕರವಾದ ಶುಗರ್ ಫ್ರೀ ಖೀರ್ ಸವಿಯಲು ಬಲು ರುಚಿ. ಸೊ ಎಸ್ ಮೇಡಮ್ ಸರಿ ಫಸ್ಟ್ ನಮ್ಮ ಫ್ರೈಡ್ ರೈಸ್ ಟೇಸ್ಟ್ ತುಪ್ಪಿನ ದೇತೊಲ್ಲೆ ಯಾನ್ ತುಪ್ಪ ಇಲ್ಲದೆ ತೊಲ್ಲೆ ತಿಪ್ಪಿ ಶೋಕಾತದೆ. ಸೊ ಹೆಲ್ದಿ ಅದು ಈದ್ ಶೋಕ್ ಮಲ್ಪೊಲಿ ಪಂಡ ಯೂಶ್ವಲಿ ಬಜ್ಜಿ ಚಿಕನ್ ಪಾಡ್ ಮಲ್ದಿತ್ತಂದು ಚಿಕನ್ ಆ್ಯಂಡ್ ಪನ್ನೀರ್ ಪೂರ ಮಿಕ್ಸ್ ಆಂಡಲ್ಲ ಸೂಪರ್ ಆದತ್ತು ಭಾರಿ ಶೋಕ ಆಯ್ತು. ಸುಂದು ಟೇಸ್ಟ್ ಕನೆ ಇಂಕ ಒಂದು ಭಾರಿ ಇಂಟ್ರೆಸ್ಟ್ ಉಂಡುತ್ತೆ ಅದೇ. ಸೊ ಇಂಚ ಆತಂಡು ಪನ್ಪಿನ ಒಂದು ಕುತೂಹಲ ಭಾರಿ ಬೆಚ್ಚಂಡು అంత చౌలి అవడు అయితే ఎగ్జాక్ట్ టేస్ట్ తిక్కుండు. ಸ್ವೀಟ್ನೆಸ್ಗೆ ಬೋಡ ನಲ್ಲ ಅಂತ ಡೇಟ್ಸ್ ಪಾಡು ಡೇಟ್ಸ್ ಆ್ಯಡ್ ಮಾಡ್ಕೊಳ್ಳಿ. ಆ್ಯಕ್ಚುಲಿ ಯಾನೆನ್ಗೆ ಇಂಚಪ್ರು ಜಿಮ್ದಾಕುಲು ಹೆಲ್ದಿ ಪನ್ಪೇರು ಆತ ಟೇಸ್ಟ್ ಒಂದು ಪುಜಿನ್ ಬಟ್ ದಿಸ್ ಇಸ್ ವೆರಿ ಟೇಸ್ಟಿ. ಸೊ ಇನ್ನು ಕೈ ರುಚಿ ಭಾರಿ ಶೋಕು ಭಾರಿ ಎಡ್ಡೆ ಟಿನ್ ಮಲ್ಪಾರ್. ಸೊ ಫುಲ್ ಆನ್ ಆಯಿಲ್ ಅವು ಪೂರ ಪಾಡು ಮಲ್ತನ್ನ ಬಕ್ಕಲ ಶೋಕ್ ಅವು. ಸೊ ಭಾರಿ ಶೋಕ್ ಆತನ ರಡ್ಲ ಸೀರಿಯಸ್ಲಿ ವೆರಿ ಟೇಸ್ಟಿ. ಸೊ ಮಸ್ತ್ ಖುಷಿ ಅಂಡ್ ನೆಕ್ಸ್ಟ್ ಟೈಮ್ಲ ಇಂಚೆನೆ ಬರ್ತದ ಹೆಲ್ದಿ ಅಂತ ಮಲ್ಲೇಜಿ ಬ್ಯಾಲೆನ್ಸ್ ಅಂಚಿನಲ್ಲೇ ಪಂದು ಕೊರ್ಲಿ ಬಟ್ ಹೆಲ್ದಿ ಈತ ಟೇಸ್ಟಿ ಅದು ಪುನೊಂದಂಡ ಖಂಡಿತವಾದ್ಲ ಈರ್ ಬತ್ತ ಹೆಲ್ದಿ ರೆಸಿಪಿನೇ ಪಂದು ಕೊರ್ಲಿ. ಥ್ಯಾಂಕ್ ಯು ಸೋ ಮಚ್ ಮೇಡಮ್. ಸೊ ಎಂಕಲ್ಲ ಕಿಚನ್ ಬತ್ತರತ್ತೆ ಎಂಚಾಂಡಿರಿ ಲೈಕ್ ಖುಷಿ ಅಂಡಿ ಓಕೆ. ಸೊ ಎಡ್ಡೆ ಹೆಲ್ದಿ ರೆಸಿಪಿ ಎಂಕ್ಲೆ ಪಂದು ಕೊಡ್ತಾರೆ ಹೆಲ್ದಿ ಟೇಸ್ಟಿ. ಸೊ ಹೆಲ್ತ್ ಆ್ಯಪಲ್ಲ ಉಪ್ಪುಂಡು ಬಟ್ ಟೇಸ್ಟ್ ಇಜ್ಜಿ ಅಂದಂಡ ವಾ ಫುಡ್ಲ ತಿನ್ರ ಅಬ್ಬಜಿ ಬಟ್ ಎಡ್ಡೆ ರೆಸಿಪಿ ಎಂಕ್ಲೆ ಪಂದು ಕೊಡ್ತಾರೆ ಅಂಚೆನೆ ಇರೇಗ ಹೆಲ್ದಿ ಆಯಿಲ್ ಒಂದು ಸೊ ಸನ್ ಪ್ರೀಮಿಯಂ ಮಕ್ಕಳ ಬತ್ತಿ ಹಿಡ್ದು. ಸೊ ಏತೇ ಮುಂಬೈ ಹಿಡ್ದು ಬರಲಿ ಬಟ್ ಮೂಲ ಕೋಸ್ಟಲ್ ಬೆಲ್ಟಿಗೆ ಬತ್ತಿ ಬೆಟ್ಟಿಗೆ ನಮ್ಮ ಊರ್ದ ಕುಚ್ಚಲಕ್ಕಿ ಬೆಸ್ಟ್ ಆಯ್ತಾ. ಸೊ ಸಂತೋಷ್ ರೈಸ್ ಮಿಲ್ಸ್ ಮಕ್ಕಳ ಕುಚ್ಚಲಕ್ಕಿ. ಥ್ಯಾಂಕ್ ಯು ಸೋ ಮಚ್ ಕೊಡೋರ ಬಲೆ. ನಾವು ಎಷ್ಟೇ ಹೆಲ್ದಿ ರೆಸಿಪಿ ಮಾಡುವಾಗ ಅದರಲ್ಲಿ ಒಂದು ಟೇಸ್ಟ್ ಇಲ್ಲ ಅಂದರೆ ಅಷ್ಟು ಸಂತೋಷ ಆಗೋದಿಲ್ಲ. ಬಟ್ ಇವತ್ತಿನ ಈ ರೆಸಿಪೀಸಲ್ಲಿ ಎರಡೂ ಕೂಡ ಹೆಲ್ದಿ ಆ್ಯಂಡ್ ಟೇಸ್ಟಿ ಆ್ಯಂಡ್ ಎಸ್ಪೆಷಲಿ ಈ ಖೀರ್ ವೆರಿ ಟೇಸ್ಟಿ. ಫ್ರೈಡ್ ರೈಸ್ ಇನ್ನಷ್ಟು ಟೇಸ್ಟಿ
ಸೊ ವೆರಿ ಟೇಸ್ಟಿ ರೆಸಿಪೀಸ್ ನಮಗೆ ಹೇಳ್ಕೊಟ್ಟಿದ್ದಾರೆ. ಮತ್ತೆ ಮುಂದಿನ ಸಂಚಿಕೆಯಲ್ಲಿ ಇಂಥದ್ದೇ ಹೆಲ್ದಿ ಆ್ಯಂಡ್ ಟೇಸ್ಟಿ ರೆಸಿಪಿಯೊಂದಿಗೆ ನಾನು ನಿಮ್ಮನ್ನು ಭೇಟಿ ಆಗ್ತೇನೆ. ಅಲ್ಲಿವರೆಗೂ ನಮಸ್ಕಾರ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಮದುವೆ ಜವಳಿಗಳಿಗೆ ಹೆಸರಾಂತ ಮಳಿಗೆ ಸತ್ಯನಾಥ್ ಸ್ಟೋರ್ಸ್, ವಿಸ್ಮಯ ವಾಟರ್ ಪಾರ್ಕ್ ಕನ್ನೂರು, ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಅ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್, ಐಶ್ವರ್ಯ ಕೆಟಿ ಸ್ಪೆಷಾಲಿಟಿ ಹಾಗೂ ಲಲಿತಾ ಜ್ಯುವೆಲರಿ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್, ಫ್ಯಾಮಿಲಿ ಸ್ಟಾರ್.